ಹಾಯ್ ಫ್ರೆಂಡ್ಸ್, ಬಲ್ಲಾಲ್ಸ್ ಕ್ಯಾಬುಸ್ಗೆ ನಿಗಲೆಗೆ ಮಾತಾ ವೆಲ್ಕಮ್. ಯಾನ ನಿಗಲ ಮೊಕೆದ ಅಶ್ವಿನಿ ಆರ್ ಶೆಟ್ಟಿ. ಇನ್ನು ಇಂಕಲು ಸಿಂಪಲ್ ಆದ ಬೀನ್ಸ್ ಪಲ್ಯ, ಬೀನ್ಸ್ ಸ್ಟಿರ್ ಫ್ರೈ ಮಲ್ಪುರ ಎಂಚಾದ ತುಕ. ಈ ಸಿಂಪಲ್ ರೆಸಿಪಿಗೆ ಯಾನ ಮೂಲು ಈರುಳ್ಳಿ, ಬೆಳ್ಳುಳ್ಳಿ, ಶುಂಠಿ ಅವೆಲ್ಲ ಆ್ಯಡ್ ಮಲ್ದಿಜ್ಜಿ. ವ್ರತ ತಾನಿಲ್ಲ ಒಂದೇ ನಿಂಕಲು ಈಸಿ ಆದ ಮಲ್ತನಲ್ಲಿ ಈ ವಿಡಿಯೋ ಅತ್ತದ ರೆಸಿಪಿ ನಿಗಲೆಗೆ ಇಷ್ಟ ಅಂಡ ವಿಡಿಯೋ ಗಂಜಿ ಲೈಕ್ ಕೊರೆ ಮದ ಪೊಚ್ಚಿ ಫ್ರೆಂಡ್ಸ್. ಬಲ್ಲಾಲ್ಸ್ ಕ್ಯಾಬುಸ್ನ ನಲ್ಲ ಸಬ್ಸ್ಕ್ರೈಬ್ ಮಲ್ಜರಡ ಸಬ್ಸ್ಕ್ರೈಬ್ ಮಲ್ತದು ಸೈಡ್ ಇಡಿತ್ತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪ್ಲಿ. ಬೀನ್ಸ್ ಪಲ್ಯ ಮಲ್ಪರೆಗೆ ಅರ್ಧ kg ದಾತ ಬೀನ್ಸ್ನ ಸಣ್ಣ ಕಟ್ ಮಲ್ತದೀತೆ ದೆಕ್ಕದ ಕಟ್ ಮಲ್ದೆ ಫ್ರೆಂಡ್ಸ್. ತಾರಾಯಿ ಅರ್ಧ ಬೌಲ್, ರುಚಿಗೆ ಬೋಡಾಯಿನಾತ್ ಉಪ್ಪು, ಮಂಜಲ್ದ ಪೊಡಿ ಅರ್ಧ ಟೇಬಲ್ ಸ್ಪೂನ್, ರಡ್ಡ್ ಘಾಟಿ ಮುಂಚಿ ಪೊಲ್ತದೀತೆ ಪುಳಿತ ನೀರು 2 ಟೇಬಲ್ ಸ್ಪೂನ್, 1 ಟೇಬಲ್ ಸ್ಪೂನ್ ಉರ್ದಬೇಳೆ, ಬೇಸೊಪ್ಪು, 1 ಟೇಬಲ್ ಸ್ಪೂನ್ ಸಾಸಿವೆ, ಕಾಯಿ ಮುಂಚಿ ರಡ್ಡ್ ಕಟ್ ಮಲ್ತದೀತೆ, ಒಂತೆ ಎಣ್ಣೆ ತಾರಾಯ್ದೆಣ್ಣೆ ಯೂಸ್ ಮಲ್ದೆ. ಫಸ್ಟಿಗೆ ಬೆಚ್ಚಾತಿನ ಪ್ಯಾನಿಗೆ ಎಣ್ಣೆ ಪಾಡ್ದು ಸಾಸಿವೆನ ಪಾಡ್ಲೆ. ಸಾಸಿವೆ ಚಟಪಟ ಪನ್ನಾಗ ಉರ್ದಬೇಳೆ, ಘಾಟಿ ಮುಂಚಿ ಬೇಸೊಪ್ಪು, ಒಂಜಿ ಎಲ್ಲಿಯ ಮಿಕ್ಸ್ ಒಗ್ಗರಣೆ ಕಾಯಿಗಿನ ಬೀನ್ಸ್ನ ಪಾಡಿಯೆ, 2 ಕಾಯಿ ಮುಂಚಿನ ಪಾಡಿಯೆ ಫ್ರೆಂಡ್ಸ್. ಪುಳಿತ ನೀರು 2 ಟೇಬಲ್ ಸ್ಪೂನ್, ಕಾಯಿ ಮುಂಚಿ ಖಾರ ಕಡಿಮೆ ಉಂಡು ಅಂದಾಂಡ ಕುಡಂಜಿ ಆ್ಯಡ್ ಮಲ್ತೊನ್ಲೆ. ಉಪ್ಪುನ ಪಾಡಿಯೆ ಲೋ ಫ್ಲೇಮಡೆ ಬೇಯ್ಪಾಗ ನೀರು ಅರ್ಧ ಬೌಲ್ದಾತ ಪಾಡಿಯೆ. ಯಾಪಲ ತರಕಾರಿ ಓವರ್ ಕುಕ್ ಮಲ್ಪರೆ ಬಲ್ಲಿ ಹದೋಟು ಬೇಯೋಡು ಐತ ಕ್ರಂಚಿನೆಸ್ ಅಂಚನೆ ರೀಟೈನ್ ಮಲ್ಪುಗ 10 ಮಿನಿಟ್ ಬೇಯ್ತಿಗಿನ ತುಲೆ ಪರ್ಫೆಕ್ಟ್ ಆದ ಬೀನ್ಸ್ ಕುಕ್ ಆತಂಡು. ಐತ ಕ್ರಂಚಿನೆಸ್ ಇತ್ತಂಡ ಕೈಪುದ ಮಜ್ಜಾನೆ ಬೇತೆ. ಮಂಜಲ್ದ ಪುಡಿ ಅರ್ಧ ಟೇಬಲ್ ಸ್ಪೂನ್ ಪಾಡಿಯೆ, ತಾರಾಯಿ ಅರ್ಧ ಬೌಲ್ದಾತ್ ಪಾಡ್ದು ಮಿಕ್ಸ್ ಮಲ್ಪ್ಲೆ. ಒಂತೆ ಸಕ್ಕರೆನ ಸ್ಪ್ರಿಂಕಲ್ ಮಲ್ತಂಡ ಇಷ್ಟ ಪನ್ಪಿನಾಗಲ ಅರ್ಧ ಟೇಬಲ್ ಸ್ಪೂನ್ ಸಕ್ಕರೆ ಇಜಿನ ಬೆಲ್ಲ ಪಾಡ್ಲೆ ಫ್ರೆಂಡ್ಸ್. ಈ ತಾಂಡ ಎಂಕಲ್ಲ ರುಚಿ ಆಯ್ನ ಬೆಚ್ಚ ಬೆಚ್ಚ ಬೀನ್ಸ್ ಪಲ್ಯ ನುಪ್ಪು ಚಪಾತಿ ರೋಟಿ ದೊಟ್ಟುಗು ಸರ್ವ್ ಮಲ್ಪರೆ ರೆಡಿ ಆಪುಂಡು ಫ್ರೆಂಡ್ಸ್. ಟ್ರೈ ಮಲ್ತಿಗಿನ ಎಂಚ ಆಂಡು ಪನ್ರೆ ಮದ ಪೊಡ್ಚಿ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.